ಸತೀಶ್ ಅಣ್ಣ ಹಾಯ್ ನಮಸ್ತೆ. ಲೈಕ್ ಸ್ವಾಗತ ಸತೀಶ್ ಅಣ್ಣ ನಮಸ್ತೆ. ಕೊಡ್ತೆ ಲೈಕ್ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಕ್ ಮನಸ್ ಮಲ್ತಾರೆ ಸತೀಶ್ ಅಣ್ಣ ಕೇನುಂಡತೆ ಏನ್ ಪಾತೆರ್ನ್ಯ ಇನ್ನು ಫಸ್ಟ್ ಬರ್ತಾರೆ ಸತೀಶ್ ಅಣ್ಣೆ ಮಸ್ತ್ ಟ್ಯಾಂಕ್ಸ್ ರೀ. ಕೇನುಂಡು ಓಕೆ ಓಕೆ ಮನಸ್ ಮಲ್ತಾರ ದಾದಾ ಸ್ಪೆಷಲ್. ಯಾನ್ ಒಂಜಿ ವನಸುಗ್ ಪೋತೆ ಅಂದ ದಾದಾ ವನಸುಂಡು ದಾದಾ ವನಸುಗ್ ಪೋಯಾರಿನಿ. ಇದು ತೆಲ್ಲಾಡಿದ್ದಾರಾ ತೆಡಿಲು ಸುರಾಂಡು ಮಾಡು ಬರ್ಸ ಬರ್ಪುನಾನ್ ಆಜಿಜ್ ಸಾದಿ ಹಾಯ್ ಹಾಯ್. ಮುರಾನಿ ಒಕ್ಕೆಲು ಆಂಡ್ ಅತ್ತೆ ಇಲ್ಲು ಅಲ್ಪ ಇನಿ ಎಲ್ಲ ಸುತ್ತ ಓ ಅವಳ ಅಂಚ ಅಂಚ ಅಲ್ಪೊಲ್ಲಾರಾ ಓಕೆ ಓಕೆ ಆಜಿ ಜನ ಐಡಡುಲ್ಲೆರು ಆಜಿಜ್ ಸಾದಿ ಹಾಯ್ ಹಾಯ್. ಮಾಲ್ ಪೂರ ಉಂಡು ಬಲೆ ಅಂದೆ ಓ ಮಾಲ್ ಉಂಡಾ ಇರ್ನ ಓ ಮಾಲಿಯೇ ಸತೀಶ್ ಅಣ್ಣ ಇರ್ನ ಮಾಲ್ ಓವು ಇರ್ನ ಓ ಮಾಲ ಅವ್ವೆ ಅವು ಎಂಕ್ಲ ಜನ ಗಮ್ಮತ್ತುಲ್ಲೇರ ಅಲ್ಪ ಜನ ಕಮ್ಮಿ ಉಂಡು ನನ ಬರೋಡು ಅಂದು ಅತೆ ಮಾಲಿತ್ತಿನ ಜನ ಇಪ್ಪೇರತೆ ಮಾಲ್ ಉಂಡ ಇಜ್ಜ ಗೊತ್ತುಚ್ಚಿ ಗೊತ್ತುಜ್ಜೆರೆಗ್ ಬೊಕ ಉಂಡು ಅಂಡಾರು ಇರೋಲ ಕೊನೊತ್ತರ ಅಂದ್ ಪೋನಗತೆ ಅಗಲ ಇಲ್ಲಾಡ್ ಏರ್ಲ ಪರ್ಪುಜೆರ್ ಓ ಅಂದ ಅಂಚ ಈರ್ ಕೊನೊತ್ತರ ಅಂದತೆ ಇರೆಗ್ ಬೋಡಂಡ ಅಂಚ ಈರ್ ಪಂಡ ಇರುವ ಜನ ಐಡಡುಲ್ಲೆರು. ಇನಿ ಬರ್ಸ ಬತ್ತನ ಸತೀಶ್ ಅಣ್ಣ
ಮುಲ್ಪ ಬರ್ಸೇಜ್ಜಿ ಮಾರೆ ನಾನು ಬರ್ಪುನ ಅಂದು ತೆಡಿಲ ಅಪ್ಪುನು. ಪೂರ ಪನ್ಲೆ ಅಗ್ಲೆಗ ಕೇನುಂಡು ಒಂದ ಐರೆ ಪೋಡ್ಗೆ ಆಪುಂಡ ಇರ್ಕೊನತಾರತ ಇಪ್ಪಡು ಇರೆಗ್ ಇಪ್ಪಡವು ಯಾನ್ ಬರ್ಪೆ ಎಂಕ್ಲ ದೀಲೆವಿ ಪಾಲ್ ಮಲ್ಪುಗ ನಮ 2 ಜನ ಎಂಕ್ಲ ಇರೆಗ್ಲ ಬರ್ಸ ಎಕಡ್ ಚೂರು ಬತ್ತುಂಡು ಇತ್ತೆ ರಡ್ಡ್ ಪನಿ ಬತ್ತುಂಡು ಅಂದೆ ಇತ್ತೆ ಎಂಚಿ ಬರ್ಪುನ ಅಂದ್ ಮಾರೆ. ತೆಡಿಲ್ ಸ್ಟಾರ್ಟ್ ಆತುಂಡು ನೀ ನೈಟ್ ಬರ್ಪುನು ನೀ ಎಕಡೆ ಇತ್ತಜಿ ಬರ್ಸ ಚೇತನ್ ನನ್ನ ನೈಟ್ ಬರ್ಪುನ ಅಂದ್. ಗುಡು ಗುಡುಗೆ ದೂರಾಡು ಮುಲ್ಪಲ ಅಂಚನೆ ಗುಡು ಗುಡು ಉಂಡು ದೂರಾಡು ಕೈತಲ್ ಕೈತಲ್ ಬರ್ಪುಂಡು ಗುಡು ಗುಡು ಉಂಡು ದೂರಾಡು. ಅಕ್ಕ ಒಲ್ಪೊಲ್ಲೆರ್ ಅಕ್ಕ ಉಲಾಯಿ ಇಲ್ಲದೊಲಾಯಿ ಒನಸುಗ್ ರೆಡಿ ಆಂಡ ಸತೀಶ್ ಅಣ್ಣ ಒನಸುಗ್ ರೆಡಿ ಆಂಡ ಪನ್ಲೆ ಬರ್ಪೆತ್ತೇವೆ ಎಂಕ್ಲ ಮಾಲ್ ದೀಲೆ ಸುಗ್ ರೆಡಿ ಆತುಜಿ ಈರ್ನ ಮಾಲ್ ಪೋವು ಅವಲು ದಾದ ಮಾಲ್ ಉಂಡು ತುಲೆ ಬೊಕ ಪನ್ಪೆನ್ ಅಲ್ಪ ದಾದ ಮಾಲ್ ಉಂಡು ತೂಲೆ ಫಸ್ಟ್‌ಗ್ ಬೊಕ ಪನ್ಪೆ ಒವು ಮಾಲ್ ಅಂದ್ ಬೊಕ ಯಾನ್ ಪನ್ನೆ ಮಾಲ್ ಅವಲು ಇಜ್ಜಿಂಡ ಮಾರ್ರೆ ಐಕ್ ಅಲ್ಪ ದಾದ ಉಂಡು ತೂಲೆ. ಎನ್ನ ನೀರ್ ಈರ್ನ ಪೋವು ಎಂಕ್ಲ ಅವ್ವೆ ಆವಿಯೆ ನೀರ್ ಒಂಜಿ ಬೋಡೆ ಅತ್ತೆ ಮಾಲ್ ಒವ್ಲಾಂಡ್ ಒವ್ವಂಡದಾನೆ ನೀರ್ ಒಂಜಿ ಬೋಡೆ ಅತ್ತ. ಅವು ಒಂದ ಇತ್ತೆ ಬರು ಅಲ್ಪಲ ಮಿತ್ತುಡು ಮಾಲ್ ದತೆ ಪಂಡ್ರ ಆಪುಜಿ ಮರ ದಾದ ಆಪುಂಡು. ಯಕಡ್ ಮೋಡ ಆದಿತ್ನೆ ಮಸ್ತ್ ಗಾಳಿ ಬತ್ತುಂಡು ಅಂಚ ಬರ್ಸ ಬತ್ತಿಜಿ ಇತ್ತೆ ನೈಟ್ ದಾದ ಆಪುಂಡು ಗೊತ್ತುಜ್ಜಿ.
ಬರ್ಸ ಬತ್ತದಿಂದ ಸೆಕೆ ಆಪುಂಡು. ತೆಡಿಲ್ ಸುರು ಆಂಡು ಅಂದೆ ತೆಡಿಲ್ ಸುರು ಆಂಡ. ಅಂಚ ಅವು ಅಲ್ಪನೆ ನಂದು ಕೇನು ಇಂಚಿ ದೂರೋಡು ಕೇನುಂಡು ಮುಲ್ಪಲ. ಜಂಡ ಈರ್ನ ಊರ್ದೆ ಕೇನ್ ವಿಡಿಯೋ ಕೇನುಂಡು. ಸವಿತಕ್ಕ ಬರ್ತೀರ. ಹಾಯ್ ಸವಿತಕ್ಕ, ಲೈವ್ಗೆ ಸ್ವಾಗತ. ಎಂಚಲ್ಲರ್ ಸವಿತಕ್ಕ, ಒನ ಸಂಡೆ ದಾದ ಸ್ಪೆಷಲ್ ನಾನ್ ವೆಜ್ ಸವಿತಕ್ಕ. ಕಜಿಪ್ಪು ಗುಜ್ಜೆ ಸತೀಶ್ ಅನ್ನ ಇನಿ ಗುಜ್ಜೆ ಕಜಿಪ್ಪು ಎಲ್ಲಂಡ ಚಿಕನ್ ಉಂಡು. ಹಾಯ್ ಸವಿತಕ್ಕ, ಅಡ್ಡಬುರಿಯ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಸವಿತಕ್ಕ ಓಲ್ಲಾರು ಎಂಚ ಉಲ್ಲಾರು ಒನಸಾಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರ್ಚಿ ಜಡ ಲೈಕ್ ಕೊರ್ಲೆ ಸವಿತಕ್ಕವೇ. ಸವಿತಕ್ಕ ಸತೀಶ್ ಅನ್ನೆ ಅಡ್ಡಬುರಿಯರ್ಗೆ. ಸವಿತಕ್ಕನವರೋಡು ಬರ್ಸ ಬತ್ತಂಡೆ. ಒನ ಸಾಂಡ್ ಅನ್ನ ಎಗ್ಲ ಬಟಾಟೆಲ ಕಜಿಪ್ಪು. ಓ ಎಗ್ ಬಟಾಟೆ ಸೂಪರ್ ಆಪುಂಡತೆ ಎಗ್ಲ ಬಟಾಟೆಲ. ಬರ್ಸ ಬತ್ತಂಡ ಸವಿತಕ್ಕ ಈರ್ನವರೋಡು. ನಿಗುಲ್ನ ನೆಟ್ವರ್ಕ್ ಪೋಂಡ ಬೊಕ್ಕ ಬರ್ಪುನೆ ಜಂದ್ ಸತೀಶ್ ಅನ್ನ ಇತ್ತೆ ನೆಟ್ವರ್ಕ್ದ ಬಾರಿ ಪ್ರಾಬ್ಲಮ್ ಆತುಂಡಿ. ಮೋಡ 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 ಬೇಗ ಲಕ್ಕಲೆ ಸತೀಶ್ ಅನ್ನ ಬೆರಿ ಬೇನೆ ಲಕ್ಕು ಪನೊಂದುಲ್ಲೇರು. ಸತೀಶ್ ಅನ್ನ ಬೇಗ ಲಕ್ಕಲೆವೆ ಸವಿತಕ್ಕ ಪನೊಂದುಲ್ಲೇರು ಬೊಕ್ಕ ಬೆರಿ ಬೇನೆ ಸ್ಟಾರ್ಟ್ ಆಪುಂಡಿರೆಗ್. ಅಡ್ಡ ಬುರ್ದಾರತ ಬೇಗ ಲಕ್ಕಲೆ. ಆರು ವನಸ್ಗ್ ಕಾತೊಂದುಲ್ಲೇರು ಸವಿತಕ್ಕ. ಬೆರಿ ಬೇನೆ ಉಂಡು ಫಸ್ಟ್ಗೆ ಪನೊಂದುಲ್ಲೇರು. ಓಕೆ ಓಕೆ ತೆಡಿಲ್ ಸ್ಟಾರ್ಟ್ ಆಂಡ್ ಜೋರು ಜೋರು ಎಂಡ ಮಲ್ಪೆ.